Hi guys, welcome back to my YouTube channel. Tule guys, enanu buddu chocolate tinpini. Yer mata pan par mer vlog barodu paaterdu pandu commented panne. Mande kirnu. Paaterli. Na paaterli. Pa. Ennachi gaya. Apa baba? Mari nachi gaya pudu. Manje wala dammegu. Billy tile Billy. Merna partner Billy. Oh. Puಚ್ಚದ ಕಣ್ಣೆ ಪೋರ್ತು ಬೋಯಿರಿ ಪುಚ್ಚದ ಕಣ್ಣು ತೂದು ಪುಚ್ಚೆನ್ ಜೋ ಬೇಗ ಲೆಪ್ಪೇರಿ ಇಂಕ್ಲೇನ್ ಒಂಜಿ ಪಾತೆರ್ಲೆ ಬಂಡಲ ಪಾತೆರ್ಜಿ ಇತ್ತೆ ನನ್ನ ಎಲ್ಲ ದೀಪಾವಳಿ ಆಯ್ತು ನರಕ ಚತುರ್ದಶಿಗೆ ದಾದ ಎರಡು ದಾದ ಬಲ್ಲೆ ತೆಪ್ಪು ಪನ್ನಿ ತೆಪ್ಪು ಬಾಜಾರ ದಕ್ಕರೆ ಬಾರಿ ಸೌಕ ಅಂದೋ ತುಂಬ ಆಯುರ್ವೇದಿಕ್ ಅತ್ ಮಂಡನಿಕ್ ಇಂಗ್ಲಿಷ್ ಕರಿ ನನ್ನ ಮೇರೆಗ್ಲ ಫ್ಯಾನ್ಸ್ ಫಾಲೋ ಮಲ್ಪೇರು ಬಂಡ ಫ್ಯಾನ್ ಪೇಜ್ ಕ್ರಿಯೇಟ್ ಆಪು ಮೇರೆಗ್ಲ ಬಾರಿ ಬಾತೇರು ಆಲ್ಮೋಸ್ಟ್ ಎಂಕು ಗೊತ್ತ ಇಜ್ಜನಿರಗ್ಲು ಪೂರ ಮೇರೆಗ್ ಗುರ್ತೊಲ್ಲೇರು ಆಲ್ಮೋಸ್ಟ್ ಕೈಕಂಬ ಈಶ್ವರಗಟ್ಟೆ ಮುರ ಶಾಸ್ತವು ಬೊಕ್ಕ ಹೋಯಿ ಬಚ್ಪೆ ಬೆದ್ರ ಕೈಕಂಬ ಕಾರ್ಲ ಬೊಕ್ಕ ಪಡುಬಿದ್ರಿ ಪೂರ ಗುರ್ತೊಲ್ಲೇರು ಒಂದು ನಿಮಿಷ ಅವಳು ನೀರು ನಾವನ್ನುಂಡು ಆಫ್ ಮಾಡಿ ಗುರ್ತೊಲ್ಲೇರು ನಿಗ್ಲಿ ಕಕ್ಕೆಟ್ಟು ಏರುಲ್ಲೇರಿ ಕಕ್ಕೆಟ್ಟು ನೀರು ಯಾಂಡಿತೀನಿ ಉಂಟ್ಲೆ ಆತು ಕೈತಲ್ ಬರ್ತನೆ ಮೋನೆ ಎಂದಾಪಿದವು ನಿಕ್ಲಿ ಹಂಗೆ ಒಂಜಿ ಪಾಡ್ರೆ ಆಪುಜ ಸೊ ಬೊಕ್ಕ ಪಾತೆರ್ಗೆ ನನ್ನ ಹಸ್ಬೆಂಡ್ ನನ್ನಲ್ಲ ಪಾತೆರ್ನ ಮಸ್ತ್ ಉಂಟು ಬೊಕ್ಕ ಪಾತೆರ್ಗ ನಾನೆಲ್ಲ ನರಕ ಚತುರ್ದಶಿ ಎಣ್ಣೆ ಪೂಜೆ ಮೀಯಾರೆ ಅಂಚ ಇನಿ ಪೂರ ರೆಡಿ ಮಲ್ತಂದಿಲ್ಲ ಕ್ಲೀನಿಂಗ್ ಪೂರ ಮಲ್ತದೇವು ಮುರಣಿ ಐತಾರ ಮಲ್ತದೇವು ಪೂರ ಕ್ಲೀನಿಂಗ್ ಇನಿದಾದ ಅನ್ಪರಂಡು ಇನ್ನು ಯಾರು ಇಡ್ಲಿ ಮಾಡ್ಬಿಡೋ ದೋಸೆನಾ ಇನ್ನು ಇಡ್ಲಿ ಆತ ಇನ್ನು ಅವು ಅರೆಬೋಲ್ ಅಂತ ಬೊಕ್ಕ ಪತಂಗಿ ಸಲ ಉಪ್ಪು ಜಾತ ನಿಂತು ಮೂಡಿ ತಿನ್ಬೋಲು ತಿನ್ನಂದೆ ಇಂತು ಇತ್ತೆ ಸೇರು ಪಂಡವು ಅಡ್ಜಸ್ಟ್ ಆಯ್ರು ನನ್ನೆಲ್ಲ ಟೈಮ್ ಬೋದ ಐಕ್ ಅರೆಬೋಲ್ ಅಂತೆಲ್ಲ ಕಡ್ಲೆ ಸಲ ಆಯ್ತು ಕಡ್ಲೆ ಸಲ ಪತಂಗಿ ಸಲ ಕಡ್ಲೆ ಸಾರಿ ಪತಂಗಿ ಸಲಹೆ ಅವಿತ್ತೆ ನೀರು ಬಾರ್ದಿದ್ದ ವಾರಿ ಗ್ರೈಂಡ್ ಮಲ್ಪುಲಿದ ಪಂಡರೆ ಪೂರ ಗೊತ್ತುಂಡಾಯ್ತಾ ಅವು ಕುಂಟಾರ್ದನ ತಚ್ಪಾರ ಆಪುಜಿದ ಪಂಡ ನಿಕ್ಲಿ ಡ್ರೆಸ್ ಬಾರ್ದಿದ ಕಾಲಿ ಬೈರ ಸುಡುಲ್ಲಾರು ಹೆಂಗ ಅವು ಆಪುಜ ಇತ್ತು ಪಾಡ್ರು ಪೂರ ಅಂತ ಕುಂಟಾರ್ದು ಮೀಪಿಯನ್ಗೆ ಬೊಕ್ಕ ಗ್ರೈಂಡ್ ಮಲ್ಪರಂಡು ಅವರೆಗೆ ಆಯ್ತು ಅಳತೆ ಪೂರ ಗೊತ್ತುಂಡು ಬೊಕ್ಕ ಅವು ಇದು ಪೂರ ಜವಾಬ್ದಾರಿ ಅವರಿಗೆ ಮಿಟ್ಟು ಬಾಳಲ್ಲತ್ತಾ ತೂನಡುತ್ತಾ ನೆಕ್ಕು ಮಾಡ್ಬಿಡ ಸಮಯ ಪ್ರಜ್ಞೆ ಆಡಬೇನ ಓ ತೂ ನನ್ನ ಪಕ್ಕ ಬಂದ ರಂಜನೆ ನಿಮಗೆ ದಾನೆ ಏನನ್ ಪೂರ ತೂಂಡ ಪಂಪಿನಿ ಆರು ಮಲ್ಲ ಮುಂಕುದ ಕೊಡೀಟ ಕೋಪಿಸ್ತೀವಿ ఒక ತೂಟ ಅದು ಪೂರ ಆಗ್ತೇವೆ ಅದೇ ಗೆನ್ನದ್ದು ಡಬ್ಬಲ್ ಕೋಪ ಬಂತು ನಾಂಡಲ ಏರ್ಲಾಲ ಪಾಪದ ಹುಡುಗಿ ಪಾಪ ಮೋಲೆ ಜೋರು ಅಂತೇಳಿ ಯಾನು ತಿಕ್ಕದಿನ ಭಾಗ್ಯ ಯಾನು ದಾತದಲ್ಲ ಖರ್ಚು ಮಲ್ಪ ಒಂಜಿ ಅಲ್ವಾವೇನೆ ಐತೆ ಯಾನು ಮಾತ್ರ ಆಯ್ತು ನಿಖಿಲ್ ಅವಳೊಂದು ದಾದ ಇಂತೇನೆ ಬಲ್ಲೆ ಇರದೊಡ ಅವು ಆಯ್ತು ಆತಾತು ಮಣ್ಣು ಉಂಟು ಇಂಕ ಅರ್ಧರ ನಿಖಿಲ್ ಮೇಸ್ತ್ರಿ ಮೇಲೆ ಪೋಂಡಲ್ಲ ಅವಳು ಮಣ್ಣದ ಪೂರ ನಿಖಿಲ ಆ ಸಿಮೆಂಟ್ದ ನೆತ್ತ ಪೂರ ಆಯ್ತು ಅಂಟದು ಯಾರು ಇಂಚಾಗ್ದು ಎಣ್ಣನೆ ಬೇರೆ ಬೇನ ಅರೆಗೆ ನಿತ್ತ ಬೇಳೆ ಖಾಲಿ ಅನ್ನ ಗುಂಟು ಮಾತ್ರ ಆಗ್ತಾರೆ ಆ ರಿಜ್ಜನಿನ ಪಗಾನ ಕುಂಟಿ ಆನ ಅದ್ದು ಅವಾರ್ದ
వీడియో అవునుండదు అవన్నీ ఒక పాటలు అంచా ఒక దీపావళికి ఆ డ్రెస్ నేను ఎంక అమ్మన పాడినండి డ్రెస్ ఉండు అవే పాడిద్దాను ఏం చెప్పలేవా డ్రెస్ ಅವನುಂಡ ವೀಡಿಯೋ ಇದು ಎಂಕುಲ ದೀಪಾವಳಿ ಪೂರ ಡ್ರೆಸ್ ದೆಪ್ಪು ದೀಪಾವಳಿ ನಮಗೆ ಯುಗಾದಿ ದೀಪಾವಳಿ ಪೂರ ಡ್ರೆಸ್ ದೆಪ್ಪು ನಂದಿ ಎಂಚಿನ ಸೊ ಒಂದು ದೀಪಾವಳಿದದು ನಾನೇ ನನ್ನ ಹಸ್ಬೆಂಡ್ ಯಾನ ಕಾಂಡೆ ಆರೆ ಬರಂತಲ್ಲ ಬೊಕ್ಕ ಪದಿಂಗ್ ಸಲ ಎಲ್ಲ ನೀರು ನೆನೆ ದೀದಿತ್ತೆ ಸೊ ಇತ್ತ ಹಸ್ಬೆಂಡ್ ಅವೇನು ಗ್ರೈಂಡ್ ಮಲ್ತೊಂದುಲ್ಲೆ ದಾಯಪಂಡ ಆರ್ನ ಕೈಟವು ಸೆಟ್ ಆತಂದು ಗ್ರೈಂಡ್ ಮಲ್ಪುನವಡು ಬೊಕ್ಕ ಅವೇನು ಬಂದ ಮಿಕ್ಸ್ ಮಲ್ತದು ಕಟ್ಟದ ದೀಪನವಡ ಅರೆಕ್ ಸೆಟ್ ಆತಂದು ಅಂಚಾದ ಆರೆ ಅವೇನು ಮಲ್ತೊಂದುಲ್ಲೇರು ಯಾನು ಬಾಕಿದ ದಾದ ಬೇಳುಂಡು ಅವೇನು ಮಲ್ತೊಂದುಲ್ಲೆ ಬಾಲೆ ಬೆಡ್ ಜೊತೊಂದು ಗೊಬ್ಬ ಒಂದುಲ್ಲೆ ಅಂಚ ಆಯೆ ಗೊಬ್ಬೊಂದು ಪುನಗನೆ ಬುಲಿಪುನೆ ದುಂಬೆ ಪೂರ ಬೇಲೆ ಮಲ್ಪುನಿ ಬೊಕ್ಕ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ 6 ಗಂಟೆ ಲಕ್ಕದ ಐತೆ ಬಂದ ಉರ್ಕರ್ದು ಅವೇನು ಇಡ್ಲಿ ತಟ್ಟೆಗೆ ಪಾರ್ದು ಅವೆನ್ನಿತ್ತೆ ಬೆಯ್ಯರ್ ದಿ ಒಂದುಲ್ಲೇರು ಯಾನ್ ಬಾಲೆಗ್ ಎಣ್ಣೆ ಪೂಜೆ ಒಂದುಲ್ಲೆ ದಯಪಂಡ ನೆಕ್ಸ್ಟ್ ಆರೆಗ್ ಪೂರ ಬೇಲೆ ಆ ದಿನ ಬೇಲೆ ದಿತ್ತಿರ್ ರಜೆ ಮಲ್ದಿಜೀರಿ ನನ್ನ ಹಸ್ಬೆಂಡ್ ಅಂಚ ಅವೇನು ಆರು ಅವು ಬೇಲೆ ಮಲ್ತೊಂದುಪ್ಪುನಾಗ ಪಂಡ ಇಡ್ಲಿ ಮಲ್ಪುನ ಬೇಲೆ ಮಲ್ತೊಂದುಪ್ಪುನಾಗ ಯಾನ್ ಇಲ್ಲದ ಬಾಕಿದ ದಾದ ಬೇಲೆ ಉಂಡು ಅವನ್ ಪೂರ ಸೆಟ್ ಮಲ್ಪುನ ಅವಡು ಎಣ್ಣೆ ಪೂಜೆನ ಅವಡು ಪೂರ ಅಡ್ಪುನ ಪೂರ ಮಲ್ತದಿಯೆ ಸೊ ನೆಕ್ಸ್ಟ್ ಇಡ್ಲಿದ ದೆಪ್ಪುನೆ ಅಂದೆ ಎತ್ತದೆ ಪಂಡ ಬಾಲೆನು ಬೆಡ್ಡಿಡ್ ಜಪುಡ ಹದಿದಿತ್ತೆ ಪಂಡ ನೀರು ಬೆಚ್ಚಾರ ಎತ್ತಂಡು ಸೊ ಆಯಾಗ ರಡ್ಡು ಕರ ನೀರು ಬೋಡು ಎಂಕ್ಲ ಬೆಂದ್ರ ದಾದ ಹಂಡೆಜ್ಜ ಅಂಚಾದ ಗ್ಯಾಸ್ ರೆಡಿ ಓಡು ಅಂಚಾದ ಆಯಾಗ ರಡ್ಡು ಕರ ನೀರು ದೀಪ ಅಂಚ ಫಸ್ಟ್ ಇಡ್ಲಿದ ಪೂರ ಬೇಲೆ ಮಲ್ತದು ಬೊಕ್ಕ ಆಯಾಗ ನೀರು ದಿಯ ಇತ್ತೆ ನೆಕ್ಸ್ಟ್ ರೌಂಡ್ ದ ಇಡ್ಲಿನ ಪಾಡೊಂದುಲ್ಲೇರೆ ನನ್ನ ಹಸ್ಬೆಂಡ್ ತಟ್ಟೆಗೆ ಸೊ ಇಡ್ಲಿ ಸಾಫ್ಟ್ ಆದ ಬೈದಂಡು ಉರ್ದುದ ಮಲ್ಪುನ ಹಿಡ್ದು ನಮಕ್ ಪದಂಗಿ ಸಲ ಇದ್ದ ಎಡ್ಡೆ ಸಾಫ್ಟ್ ಬರ್ಪುಣೊಂದು ಎನ್ನುವ್ಯಾನ್ ಸೊ ಸಾಫ್ಟ್ ಆತಂಡು ಅಂಚ ಅವೆನ್ ರೆಡಿ ಆಯಿ ಬೊಕ್ಕ ನೆಕ್ಸ್ಟ್ ಬಾಲೆಗೆ ಮೀಪಾವನು ಪೂರ ಮಲ್ತ ಯಾನ್ ಮೀಪಾಯ ಬಾಲೆನು ಮೀಪಾದ ಬೊಕ್ಕ ಆಯನ್ ಜೆಪುಡಾಯೆ ಬೊಕ್ಕ ಹಸ್ಬೆಂಡ್ ಆರ್ ಇಡ್ಲಿ ಬೊಕ್ಕ ಪಂಡ ಎಣ್ಣೆ ಪೂಜಿದು ಮೀತಿನತೆ ಅಂಚದ್ ಆರ್ ಬೇಲೆ ಪೋಯರ್ ನೆಕ್ಸ್ಟ್ ಸೊ ಬಾಲೆನ್ ಜಪುಡಾದ ಬೊಕ್ಕ ಯಾನ ಎಂಕ್ ಮೀದ್ ತಿನ್ಪುನ ತಿಂಕ್ ಪೇಷನ್ಸ್ ಇರ್ತಿದ್ದೆ ನನ್ನ ಹಸ್ಬೆಂಡ್ ಒಟ್ಟಿಗೆ ಕುಲ್ಲೊಂದು ತಿಂದೆ ದಾಯಪಂಡ ಎಂಕ್ ಆತು ಬಡವಾದಿತ್ತು ಎಂಕ್ ಮೀದ್ ಬೊಕ್ಕ ತಿನ್ಕ ಪನ್ಪುನ ಎಂಕ್ ಪೇಷನ್ಸ್ ಇರ್ತಿದ್ದೆ ಮಸ್ತ್ ಬಡವು ಜೋರ ಅಂತಂಡು ಅಂಚದ ಯಾನಾರ್ನೊಟ್ಟಿಗೆ ತಿಂದಾದಿತ್ತೆ ನನ್ನ ಎಣ್ಣೆ ಪೂಜ್ದು ಬೊಕ್ಕ ಮೀಯೋಡು ಮೀದ್ ಬೊಕ್ಕ ಬಾಲ್ಯದ ಕುಂಟು ಪುರ ಅರ್ಧರುಂಡು ಕುಂಟದ್ದು ನೆಕ್ಸ್ಟ್ ದಾದ ಬೇಲೆಂಡ ಮಲ್ಪೋಡು ಬಾಲೆ ಜೈದೆ ಎಣ್ಣೆ ಪೂರ ಪೂಜಿದೊಂದು ಶಾಸ್ತ್ರ ಎಣ್ಣೆ ಪೂರ ಒಂತ ಪೂಜಿದೆ ಮೋನೆಗೆ ಕೈಕ್ ಕಾರ್ಗ ಅತ್ತೆ ಜಾಸ್ತಿ ಪೂಜೆರು ಪೋಯ್ದು ಬೊಕ್ಕ ಎಂಕ ಎಣ್ಣೆ ಜಾಸ್ತಿ ಪಾಂಡ ಎಂಕ್ ಒಂದು ಬರ್ಪುಂಡು ದಾದ ಸೀನ್ ಬರ್ಪುಂಡು ಅಚಿಂಗ ಬರ್ಪುಡು ಅವು ಎಂಕ ಆಪು ನೆಜ್ಜಿ ಎಂಕ ಒಂತ ಮುಂಕು ಟಚ್ ಆಂಡ ಕೈ ಟಚ್ ಆಂಡ ಬೊಕ್ಕ ಮುಂಕುತ್ತಿಗೆ ಕೈ ಟಚ್ ಆಂಡ ಪೂರ ಇಂಕ್ ಸಿಂಬಿಲ್ ಬರ್ಪುಂಡು ಅಂಚಾದ ಯಾನ್ ಜಾಸ್ತಿ ಎಣ್ಣೆ ಪೂಜೆರು ಪೋತುಜ್ಜಿ ಫುಲ್ ಲೈಟ್ ಅದು ಪಾಡ್ನಿ ಸೊ ಅಂಚ ಯಾನ್ ನೆಕ್ಸ್ಟ್ ಇತ್ತ ಮೀಯರೆ ಪೋಂದುಲ್ಲೆ ಬೊಕ್ಕ ಮೀದಾದ ಬಾಲ್ದ ಕುಂಟಾರ್ದದ್ದು ಬಾಕಿದ ದಾದ ಬೇಲೆಂಡು ತೂಪುನಿ ಅಂಚ ಆಂಡ ಕಂಟಿನ್ಯೂ ಮಲ್ಪೆ ಬ್ಲಾಗ್ ಏಜೆಂಡ
ಬೊಕ್ಕ ಬೈಯಾಡಿ ಅನ್ನೋ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ. ಸೊ ಯಾನ್ ತೊಚ್ಪಾದಿನ ಪೂ ಮಸ್ತ್ ಜನ ಕರೆಕ್ಟ್ ಬಂತೇರು ಪಾರಿಜಾತ ಅಂದ್ ಎಂಕ್ಲು ಉಪ್ಪುನ ರೂಮ್ದ ಎದುರುಡು ದೈ ಉಂಡು. ನೆಕ್ಸ್ಟ್ ನನ್ನ ವ್ಲಾಗ್ಡು ತೊಚ್ಪಾವೆ ಅವು ದೈನ್. ಸೊ ಅವು ಪಾರಿಜಾತ ಪೂ ಎಡ್ಡೆ ಪೂ ಮಾತೆಲ್ಲ ದೊಡ್ಡಲ್ಲ ಪನ್ಪೇರು. ನೆಕ್ಸ್ಟ್ ಯಾನು ದೊಡ್ಡಡೆ ಯಾನ್ ಆಯ್ತಾ ಸ್ಟೋರಿ ಕೇನು ಯಾನು. ಸೊ ಇತ್ತೆ ನನ್ನ ದಾಲ ಬೇಲೆ ಇಜ್ಜಿ ಅಂಚದ್ದು ಏನು ವ್ಲಾಗ್ ನನ್ನ ನೈಟ್ ಕಂಟಿನ್ಯೂ ಮಲ್ಪೇನ್. ಸೊ ದೀಪಾವಳಿಗ್ಲ ಬಾಲೆ ದಾಲ ದೆತ್ತೊಂದುಜಿ. ನೆಕ್ಸ್ಟ್ ದೆತ್ತೊಂಡು ದಾದಂಡಲ ಬಾಲೆಗ್ ಬೊಕ ಆಯ್ಗ್ ಡ್ರೆಸ್ ದೇತೊಂಡ್ರು ಪಂಡ ಆಯ್ಗ್ ಬತ್ತಿನ ಡ್ರೆಸ್ ಲೆತ್ತಂಡು ಅವೇನೆ ಪಾಡ್ನ್ಯಾಗ್. ಸೊ ಅಂಚ ನಾಲ್ಕು ಗೂಡ್ ದೀಪ ಪಾಡಂದಿಲ್ಲಿರು. ಹಲೋ Andikan Guji Pandi apa Guji Papa Dandi kena baba hai Guji Papa aja apa baba ini apa itu dia pokoknya baba ni mau ni tu ya wanita. So ini perasaan baru undu awal ini basawala barre balarang bantu basawala barre baka balena kapote anchadi easy ponge begina koi pandandi ಶನಿವಾರ. ಸೊ ಅಂಚ ಪಿದಾಡಿ ಇನ್ನು ಕಾಂಗ್ರೆಡಿಂಚು ಫುಲ್ಲು ಬಿಸಿ ಇದ್ದಾಯಪಂಡ ಇಲ್ಲದ ಬೇಲೆ ಒಂದು ಕಂಪ್ಲೀಟ್ ಮಾಡಿಕೊಡ್ತೀನಿ. ಬೊಕ್ಕ ಎಲ್ಲ ಇಂಜಿ ಗೋಪೂಜೆ ಬೆಕ್ಕು ಸ್ವಾಗತ ಆಯ್ತಾರೆ ಅಂತ ಒಂಥರ ಬರೆ ಯಾರೇ ಬಿಸಿ ಇತ್ತೆ ಅದ್ರ ವ್ಲಾಗ್ ತೂಕೊಂಡು ಗೊತ್ತಾಗ್ತೀನಿ. ಸೊ ಅಂಚ ಬಿಸಿ ಇತ್ತೆ. ಸೊ ಇತ್ತು ಪಿದಾಡೋಡು ಬಾಳೆನ ಆ ಕಡೆ ಕೊಟ್ಟು ಬೈದೆ ಅಂತ ಪಿದಾಡೋಡು. ಸೊ ಅಂಚ ಅದು ಬಾಳೆನ ತಿಳತ್ತೊಂದು ಬೊಕ್ಕ ಅಡೆ ಹೋದು ಬೊಕ್ಕ ವೀಡಿಯೋ ಮಲ್ಪಾನೆ ಆಯ್ತು. ಇಟ್ಟನ್ನು ಕಾಸು ರಿಚಾರ್ಜ್ ಮಾಡ್ತಾರೆ ಮೊಬೈಲ್ ಕಾಸು ರಿಚಾರ್ಜ್ ಮಾಡ್ಕೊಡು ಹೇಳ್ಬೇಕ ಓಕೆ. ಥರ್ಸ್ಡೇ ದೀಪಾವಳಿ ಇತ್ತೀನಿ. ಫ್ರೈಡೇ ದತ್ತು ಫ್ರೈಡೇ ಅಮಾವಾಸ್ಯೆ. ಸೊ ಫ್ರೈಡೇ ದತ್ತೊಂದು ವ್ಲಾಗು ನೆಕ್ಸ್ಟ್ ಆಯ್ತು. ಹಲೋ ಆತ್ಮೀಯ ಭಕ್ತಾಭಿಮಾನಿ ಬಂಧುಗಳೇ, ಪೇರು ದಂಚಿನ ಪೆರದ ಉರಿ ಬ್ರಹ್ಮಿರಿ ಮೂರು ಲಾಗಲ ಅಡೆಗೆ ಹೊಸತಾದ್ರಿ ಬಸವನ ಆಗಮನದ ಮೆರವಣಿಗೆ ಗುರುಪುರ ಕೈಕಂಬದ ಮಂಜುನಾಥ ಮೇಲದ ಪಡೆದು ವಾಹನ ಜಾತ್ರದ ಮೂಲಕ ನಡೆಸುವುದು ಬದಲು ಪೆರಾರದ ಮಹಾದ್ವಾರದ ಕೂತು ನಡೆಸುವುದು ಹೋದು ಇವನಿ ಹೊಸ ಬಸವನ ಅಪ್ಪನೆ ಶ್ರೀ ಕ್ಷೇತ್ರವು ಹೈರಳು ಪೆರಾರ ಊರಿನಲ್ಲಿ ಗುರುತು ಮಹಮ್ಮದರು ಶ್ರೀ ದೇವಪ್ಪ ಕ್ಷೇತ್ರ ಅಂಜನೆ ಗತಿಕಾಲ ಕ್ಷೇತ್ರ ಮೇಲೆ ಮೊದಲ ಸ್ಮರಣಾರ್ಥವಾದ ಆ ಮುತ್ತರಾಜನ ಶ್ರೀ ದುರ್ಗಾದಾಸ ಕ್ಷೇತ್ರ ಗಡಿ ಪ್ರಧಾನಿ ಬಲವಂಡಿ ಗಿರಿಜಾಮಣಿ ಕ್ಷೇತ್ರ ಮಹಮ್ಮದರು ಮೇಲಿನ ಸೇವೆದ ಇವನಿ ಹೊಸ ಬಸವೆ ಉರಿ ಬ್ರಹ್ಮೇರು ಮೂರು ಲಾಖ ನಡೆಗೆ ಸಂದಾಯಿತಾಯಿರಂಟು ಇವಜಿ ಮೆರವಣಿಗೆ ಮಾತ್ರ ಸೇರಿದಂತಿನ ಬೆರದ ಭಕ್ತಾಭಿಮಾನಿ ಮಾತ್ರ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಉರಿ ಬ್ರಹ್ಮೇರು ಮೂರು ಲಾಖನ ಜೊತೆಗೆ ಪಾತ್ರರಾಗುವ ಬದಲಿಗೆ ವಿನಂತಿ ಉರಿ ಬ್ರಹ್ಮೇರು ಮೂರು ಲಾಖ ಮಾತ್ರ ಗೋವಿಂದ ಗೋವಿಂದ ಸ್ಯಾಟರ್ಡೇದ ವ್ಲಾಗ್. ಸೊ ಏನು ಪನ್ಲಕ್ಕನೆ ಎಂಕ್ಲ ಊರು ಪೆರ್ರಾಗ ಎನ್ನ ಊರು ನಮ್ಮ ಊರು ದಯಪಂಡೆ ಅನ್ನ ಹಸ್ಬೆಂಡ್ನ 2 ಜನ ತಲ ಪೆರ್ರನೆ ಊರು 2 ಜನ ತಲ ಅಂಚದು ನಮ್ಮ ಪನೊಡು ದಯಪಂಡ ಇತ್ತೆ ಬಾಲೆಗ್ಲ ಯಾನು ಪುಟ್ಟದು ಮಲ್ಲಾತಿನ ಊರು ಆಯನ ಅಮ್ಮೇರು ಪುಟ್ಟದು ಮಲ್ಲಾತಿನ ಊರು 2 ಜನ ತಲ ಊರು ಅವೇ ಆಯ್ಗ್ಲ ಅವೇ ಊರು ಇತ್ತೆ. ಸೊ ಏನು ಮದುವೆ ನಡೆದು ಮುಕ್ಕುರ ಎನ್ನೊಂತೆ ಎನ್ನ ಊರು ಬಿಡ್ದು ಬೋರ್ಡ್ ಅತ್ತಾಂಡು
ಅಂಡ ದಾದನ ಗೊತ್ತಿಜೆ ನಮ್ಮ ಊರುಡು ಆಲ್ಮೋಸ್ಟ್ ಊರುಡೆ ಮದಿ ಮಾತಿನಕ್ಲು ಹೈಯೆಸ್ಟ್ ಬೇತೆ ಊರು ಪೋತಿನಕ್ಲು ಕಮ್ಮಿ ಪೊಣ್ಣೂರು ಆ ಊರುಡೆ ದಾದನ ಗೊತ್ತಿಜ್ಜಿ ದಾದನ ದೇವೇರ್ನ ದಾದ ಅಂಡಲ ಉಪ್ಪು ಋಣಾನು ಬಂದ ಓಲುಪ್ಪುಂಡ ಅವಲೇ ಸೇರುನಿ ಒಂಜಿ ಆಣು ಪೊಣ್ಣು ಇತ್ತೆ ಎನ್ನ ಋಣಾನು ಬಂದೇನ ಊರುಡೆ ಇತ್ತಂಡು ಅಂಚಾದೆ ಅನು ಊರುಡೆ ಇಲ್ಲ ಅಂಡ ಜನಕ್ಲೆಗ ಅವು ಗೊತ್ತಾಪುಜಿ ಒಟ್ರಾಸಿ ಪಾತೇರ್ವೇರು ಅಕ್ಲೆಗ ಅವು ಮಂಡೆಡಿಜ್ಜಿ ಋಣಾನು ಬಂದ ಓಲುಪ್ಪುಂಡು ಪೊಣ್ಣಗ ಅವಡ ಆಣಗವ ಅವು ಅಕ್ಲೆಗ್ ಏತ್ ಏರ್ ಅಡ್ಡ ಬತ್ತಂಡಲ್ಲ ಋಣಾನು ಬಂದ ಪನ್ಪಿನ ಆ ಆಣು ಪೊಣ್ಣನ್ನು ದೂರ ಮಲ್ಪುಜ್ಜಿ ಸೊ ಅಂಚ ಸೊ ಒಂದು ಬಸವ ಬರ್ರೆ ಇತ್ತನು ಅಂಚ ಅದು ಎಂಕ್ಲ ಬಾಲೆಗೆ ಎಂತು ಸುರು ಪೋಪಿನಿ ಅಂಚ ಅದು ಆಯನಲ್ಲೇ ತಂಪೋಯ್ನಿ ಕೇನೊಂತಿರ್ದ ಆಯಿ ತಿಳ್ಯ ಬಾಲೆಲಿದ್ದು ಆಗ ಅಭ್ಯಾಸ ಅವಡತ್ತ ಅಂಚದ್ಲೆ ತಂಪು ಓಡೆ ಆತ ಆಗ ಪೂರ ಗೊತ್ತಾಡು ಆಯ್ದಲ್ಲ ದಾದ ವಿಚಿತ್ರದ ದಾಲತ್ತ ಅವಳೊಂಜಿ ಬಾಲೆ ಅವಳೊಂಜಿ ನೆಕ್ಸ್ಟ್ ಮಲ್ಲ ಒಂಜಿ ಜನ ಆಪುನಾಯ ಇಲ್ಲ ಎಡ್ಡೆ ಜನ ಆಪುನಾಯ ಅಜು ಬಾಲೆಗ್ ಪರಿಸರದ ಒಂಜಿ ಗೊತ್ತಿಪ್ಪೋಡು ಬಾಲೆ ಆಗ ಪರಿಸರದ ಪೂರ ಅಡ್ಜಸ್ಟ್ ಆವೋಡು ಪೂರ ಗೊತ್ತಾವಡು ಎಂಚೆಂಚ ಉಂಡು ನಮ್ಮ ಪರಿಸರ ನಮ್ಮ ಈ ಭೂಮಿ ಸುತ್ತ ಎಂಚ ಪೂರ ಉಂಡು ಪಂದು ಗೊತ್ತಾವಡು ಪಂದೆ ಲೆತ್ತೊಂದು ಪೋಪಿನಾಯನು ಬೊಕ ಎಂಕ್ಲೆಗೆ ಏರುಲ್ಲೇರಿ ಇಲ್ಲಡಿ ಯಾನು ಬಾಲೆ ಉಪ್ಪುನ ಆಗ್ಲ ಒಂಜಿ ಪಿದಾಯದ ಪರಿಸರ ಗೊತ್ತಾವಡಿ ಎಂಕ್ಲ ಪಿದಾಯದ ಗೊತ್ತಾವಡಿ ಎಂಚ ಉಂಡು ಪಂಡ ಎಂಕ್ ಗೊತ್ತುಂಡು ಅಂಡ ಉಲೈ ಒಂಜಿ ವರ್ಷ ಏರಾಂಡಲ ಇಲ್ಲದ ಉಲೈ ಕುಲ್ಲುನಕ್ಲು ಉಲ್ಲೇರ ಇಜ್ಜತೆ ಅಂಚಂದು ಮೂಜಿ ತಿಂಗೋಲು ಕುಲ್ದೆ ಎಂದಲ್ಲ ಮೂಜಿ ತಿಂಗೋಲು ಕುಲ್ಲಂದೆ ದಾಲ ಅಂಚಿಚ್ಚಿ ತಿರ್ಗಿದಿನಾಲತ್ತು ತಿಗೊಂದಿತ್ತಿನಾಲತ್ತು ಯಾನು ಮೂಜಿ ತಿಂಗೋಲು ಕರೆಕ್ಟ್ ರೆಸ್ಟ್ ಮಲ್ತದೆ ಅನ್ನತ್ತೆ ಬಾಲಿಗಿತ್ತೆ 4 ತಿಂಗೋಲು ಅವನು ಬತ್ತಂಡು ಅಂಚ ಅದಾಯಗ ಪೂರ ಗೊತ್ತಾವಡಿ ಏತುಂದುಲಾಯ ಕುಳ್ಳು ನಾಯೆಲ್ಲ ಅಂಚ ಅದು ಪಿದ ಇಲ್ಲೇ ತೊಂಪೋತೀನಿ ಅವಳು ಒಟ್ರಾಸಿ ಓಲೋಲ್ಲೇ ತೊಂಪೋತಿದ್ದ ದೇವಸ್ಥಾನಗೂ ಸೊ ಇತ್ತೆ ಬಸವ ಬೈದನ ಸೊ ಎಂಕ್ ಮಸ್ತ್ ಪೆರ್ಮೆಂಡು ದಾಯ ಪಂಡೆ ಯಾನು ನಾಗಬ್ರಹ್ಮ ದೇವೇರ್ನ ಒಂಜಿ ಮೂರ್ತಿ ಬನ್ನಗಲ ಮೆರವಣಿಗೆಗೆ ಎಂಪೋತೆ ಅಪಗೆ ಏನೊಂದು ತೆಲ್ಲಿ 5ನೇ ಕ್ಲಾಸ 6ನೇ ಕ್ಲಾಸ್ ಅದಾನೆ ಎತ್ತೆ ಅಪಗ ಪೋದಿತ್ತಾನು ನೆಕ್ಸ್ಟ್ ಬಂಟಕಮ್ಮದ ಮರ ಬನ್ನಗಲ ಮೆರವಣಿಗೆ ಪೋದಿತ್ತೆ ಇತ್ತೆ ಬಸವ ಬನ್ನಗಲ ಪೋತೆ ಮೂಜಿಕ್ಲೆ ಏನು ಪೋತೆ ಪನ್ಪಿನ ಇಂಕ ಒಂಜಿ ಪುಣ್ಯ ಪೋಪಿನ ಭಾಗ್ಯ ತಿಕ್ಕದುಂಡು ಪುಣ್ಯದ ಇಂಕ ತಿಕ್ಕದುಂಡು ಪನ್ಪಿನ ಒಂಜಿ ಖುಷಿ ಉಂಡು ಅವಳೆ ಈ ಸತ್ಯ ನಮ್ಮ ಮಗನೊಟ್ಟಿಗೆ ಎತ್ತೊಂದು ಪೋತೀನಿ ಎಂಕ್ಲು 3 ಜನ ಒಟ್ಟಿಗೆ ಪೋತೀನಿ ಇಂಕ ಅವು ಮಸ್ತ್ ಬೊಕ್ಕಲ ಮಸ್ತ್ ಖುಷಿ ಉಂಡು ಎನ್ನ ಖುಷಿಕ್ ಏರೆಗ್ಲ ಅಡ್ಡ ಬರ್ರೆ ಆಪುಜಿ ಅವಳು ಎಡ್ಡೆ ಖುಷಿ ಆಗ್ತಂಡೆ ಅಂದಲ್ಲ ಹಾಳು ಖುಷಿ ಬೇತೆಕ್ಲ ಅನ್ಯಾಯ ಮಲ್ತಿದ್ದ ಅಂದಲ್ಲ ಖುಷಿ ಪಡೆಯೋನತ್ತು ಎನ್ನ ಎಂಕ್ ದಾದಿಯಲ್ಲಿ ಎಲ್ಲೆ ಮಟ್ಟ ಖುಷಿ ಉಪ್ಪು ನಾವು ಎಂಕ್ ಖುಷಿ ಆಪುಂಡು ಸೊ ಅಂಚ ಬಾಲೆಲ್ಲೇ ತಂಪೋಯ ಬೊಕ್ಕ ಇಲ್ಲಡ್ ಜನ ಇತ್ತಂಡ ಇಲ್ಲಡು ಮಸ್ತ್ ಜನ ಇತ್ತಂಡ ಏನೊಂಜಿ ಕುಳ್ಳೂಲಿ ಅಂಡ ಏರ್ಲೆ ಜನ ಇದ್ದಂಡ ಏನು ಎತ್ತಂದು ಇಲ್ಲದಲ್ಲ ಕುಳ್ಳೂನಿ ಅತ್ತೆ ಅಂಚ ಅದು ಎಂಕ್ ಪೋಪು ನಡೀತನಲ್ಲ ಎನ್ನ ಹಸ್ಬೆಂಡ್ ಇಲ್ಲೇ ತೊಂಪು ಪೋಪೇರು ಒಯ್ಕಲಾರನ್ ಮಲ್ಪುಜೆ ಇಲ್ಲೇ ತೊಂಪು ಪೋಪೇರು ಬೊಕ್ಕ ತೂಪಿನಕ್ಲಿಗೆ ಅವು ನಂಜಿ ಅವು ದಾದ ಮಲ್ಪರಲ್ಲತ್ತು ಸೊ ಎಡ್ಡೆ ವಿಷಯ ಪೋಲಿ ಹಾಳುಗದಾಲ ಎಂಕ್ಲದಾಲ ಪೋಪುಲ ಇಜ್ಜಿ 3 ಜನ ಲಾವಡ್ ಸೊ ಅಂಚ ಸೊ ಒಂದೆಲ್ಲ ವೀಡಿಯೋ ಮಲ್ತಿನ ಉದ್ದೇಶದಾದ ಪಂಡ ಒಂಜಿ ನಮ್ಮ ಊರಿಗೆ ಬಸವ ಬರ್ಪಿನ
ಅವೆಲ್ಲ ನಮ್ಮ ಇಂಚ ಸ್ವಾಗತ ಏತು ಗೌಜುಡು ಸ್ವಾಗತ ಮಲ್ಪ ಪಂದ್ಯಾನ್ ತೊಚ್ಪ ಒಂದುಪ್ಪುನಿ. ಸೊ ಅವೇನು ಸಾನಾಗಲೆ ತೊಂಬತ್ತಿ ಬಕಾಯ್ಕು ದೃಷ್ಟಿ ಪೂರ ದೆತ್ತದಾದ್ ಅವೇನು ನೆಕ್ಸ್ಟ್ ನನ್ನ ಜಾತ್ರೆ ಪೂರ ಎಂಕ್ಲೆಗ್ ತುಯ್ಯರೆ ತಿಕ್ಕೊಂಡು ಯಾನೊಂಜಿ ಖುಷಿ ಇಟ್ಟೆಯನ್ನು ಮಾತಾಡಲ್ಲ ಪನೊಲಿ ಯಾನ್ ಬಸವ ಒಂಜಿ ಅವೇನು ಸ್ವಾಗತ ಅನ್ಪರಲ್ಲ ಯಾನ್ ಪೋತೆ ಪಂದಿಂಕ್ ಪನೊಲಿ. ಸೊ ಎಂಕ್ ಮಸ್ತ್ ಪೆರ್ಮೆಂಡು. ಇತ್ತೆ ದೀಪದಿ ಉಂಟು ದೀಪಕ್ಕೆ ಪೂರ ರೆಡಿ ಮಾಡ್ತಂದಿಲ್ಲ ಯಾವತ್ತು ಏತುಂಡ ಇಟ್ಟು ದಾದ ಕನಪ್ಪ ಬುಕ್ಕ ವಿಡಿಯೋ ಅಲ್ಪ್ಲೇನ್ನ നല്ല മൂലുണ്ട്. ಈ ಕೈಟ್ ಕೈ ಮುಟ್ಟನ ಸೂಪರ್ ಡೇಂಜರ್ ಜೋಕುಲು ಪಟಾಕಿ ಬಿಡು ಒಂದಿಲ್ಲ ಜೋಕುಲು ಹತ್ತು ಜೋಕುಲು ಒಟ್ಟಿ ಬಿಡು అలాతేవు అంత దీని అలే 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 అలా ఇల్లు ఉండక్క ಅಲ್ಲೇ ಮುಗುಳು ಬಾಂಬು ಮುಳ್ಪದೀತೀನಿ ಬಾಂಬ್ ಹತ್ತು ಹೋಗದ ಅವು ಎಲ್ಲಿಲ್ಲದಿ ಅವು ಅದು ಮುಳ್ಪದುಲೆ ಏ ಲಕ್ಷ್ಮಿ ಬಾಂಬ್ ಅವು ಬಾಂಬ್ ಬಾಂಬ್ ಏ ಬಾಂಬು ಅಂಚ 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 ಅಂದ ಇಷ್ಟ ಲೈಕ್ ಮಾಡ್ತೀವಿ ಶೇರ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್.